ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ನು ಶನಿವಾರ ಕಾಂಡೆನೆ ನಾ ಹಸ್ಬೆಂಡ್ ಚಿಕನ್ ಫ್ರೀಸರ್ ಇತ್ತಿನ ದೆತ್ತು ಬಿದಾಯ್ದಿತ್ತೇರು ಪೆಪ್ಪರ್ ಮಲ್ಪರೆ ಬಂತೇರು. ಸೊ ಇತ್ತೆ ಮಾತ ತಯಾರಿ ಆವಡು ఒక ಡಿಸೈಡ್ ಮಲ್ತೊಂದುಲ್ಲೆ. ಆ್ಯಕ್ಚುಲಿ ಪೆಪ್ಪರ್ ಮಲ್ತುನ ಕಜುಪುದಾದ ಮಲ್ಪುನು ಒಂದು ತನಿಷ ಗೇಪೆಲ್ಲ ದಾಲೆ ಓಡು ದಿನೋಲ ದಾಲ ಕೇಮೆ ಶಾಲೆ ಹಿಡ್ದು ಬರ್ತದೆ. ದಿನೋಲ ದಾಲ್ ಮಲ್ತುನ ಬೋರ್ ಹಾಪುಜ ಎಲ್ಲ ಅಂಚೆನೇ ಇತ್ತೆ. ದಿನಾಲ ಶಾಲೆ ಬರ್ತದೆ ಸಾರ್ದಾದಕ್ಕೆ ಇನ್ನು ನಮ್ಮಡ ದಾಲ್ ಪಂಡ ಫುಲ್ಲು ಖುಷಿ. ಬೇತೆ ಕಜುಪು ಮೀನ್ದ ರಸ ಅವು ಮಾತ ಓಲ ಇಜ್ಜೆ ಇಷ್ಟನೇ ಇಜ್ಜಿ ಒಕ್ಕ ಚೂರು ಮಲ್ಲಾಯಿ ಬೊಕ್ಕ ಕೋರಿದ ರಸ ಮಟನ್ದ ರಸ ಕೈಮದ ರಸ ಪೂರ ವೆರೈಟೀಸ್ ಪೂರ ಟೇಸ್ಟ್ ಹಠ ಮಂತದ ತಿಂಪಾಯಿ ಬೊಕ್ಕ ಆಯ್ತ ರುಚಿ ಪತ್ತಿ ಬೊಕ್ಕ ತಿನ್ನರೆ ಸ್ಟಾರ್ಟ್ ಮಾಡ್ತೀನಿ. ಜುಡ ದಿನೋಲ ದಾಲೆ ಆಯ್ಲ ಅಂಚೆನೇ ಉಲ್ಲೆ ಸೇಮ್ ಏಜುಡ ಆಯ್ಲ ಅಂಚೆನೇ ಉಲ್ಲೆ. ಜಸ್ಟ್ 4 ದಿನ ಆಯ್ನು ಮಾತ್ರ ದಾಲ್ ಬರ್ತದೆ ಪಿರಾಯಿನಿ ರಿಪೀಟ್ ಮಲ್ಪೋಡ ಅಂದು ಒಂಜಿ ಶಾಲೆರ್ದು ಬರ್ತದೆ ಜೋಕುಲೆಗೆ ಒಂಜಿ ಆಸೆ ಐತೆ ಉನ್ನರಿಗೆ ಅಕಲ್ನ ಇಷ್ಟ ಬೇಕ್ತಾನೆ ಅಕಲೆ ಖುಷಿ ಹಾಕೋದು ತೋರ್ದಾದ ಮಲ್ಪೊಡು ಒಂದು ಆಯ್ ಬೊಕ್ಕ ನುಪ್ಪು ಪಂಡ ಮಸ್ತ್ ಇಷ್ಟ ಶಾಲೆರ್ದು ಬರ್ತದು ಒನಸ್ಕೊರೋಣ ಖುಷಿ ಇಟ್ಟು ತಿಂಪೆ ದಾಲ್ ಆಂಡ ಶೋಕುಡು ತಿಂಪೆ ತೋರ್ದಾದ ಮಲ್ಪೊಡು ಒಂದು ಬೊಕ್ಕ ಯಾನ್ ರೆಸಿಪಿ ತೊಚ್ಪಾವುಜಿ ಇಂಚನೆ ಕ್ವಿಕ್ಕಾಗಿ ಬಾಯ್ಡೆ ಪನ್ಪೆ ಕೆಲವದಕ್ಕೂ ರೆಸಿಪಿ ತೊಚ್ಪಾಲೆ ಪನ್ಪೆ ಅದು ಮಲ್ತಿನ ಅದಕ್ಕೋಸ್ಕರ ಯಾನ್ ಕ್ವಿಕ್ಕಾಗಿ ಬಾಯ್ಡೆ ಪನ್ಪೆ ರೆಸಿಪಿದ ಮಸ್ತ್ ಚಾನಲ್ ಉಂಡು ಐಟು ನಿಕ್ಕಲೆಗೆ ರೆಸಿಪೀಸ್ ತಿಕ್ಕೊಂಡು ಅಂಚಾದ ಯಾನ್ ತೊಚ್ಪಾವುಜಿ ಪಂತೆ ಅನ್ನೋನೆಲ್ಲ ಬಟ್ ಪಿರ ರಿಪೀಟೆಡ್ ಪನ್ನೊಂದುಲ್ಲೆ ಮಸ್ತ್ ಲಿಮಿಟೆಡ್ ಆಯ್ನ ಐಟಮ್ಸ್ ಪಾಡ್ದೆ ಆ್ಯಂಡ್ ಚಿಕನ್ ಪೆಪ್ಪರ್ ಮಲ್ಪುನು ಚಿಕನ್ ಅಫ್ಕೋರ್ಸ್ ಉಂಡತೆ. ಸೊ ಫಸ್ಟ್ ಎಣ್ಣೆ ಪಾಡೋಡು ಅವಾಯ್ ಬೊಕ್ಕ ಜಿಂಜ ಬೇರ್ ಸೊಪ್ಪು ಪಾಡೋಡು ಬೊಕ್ಕ ಗ್ರೀನ್ ಚಿಲ್ಲಿ ಪಾಡೋಡು ಕೆಲವೇರು ಉದ್ದ ಕಟ್ ಮಲ್ತು ಪಾಡ್ಲೆ ಯಾನ್ ಎಲ್ಲೆಲ್ಲೇ ಸ ಪೂರ ಕಟ್ ಮಲ್ತು ಪಾಡ್ವೆ ಖಾರ ಜಾಸ್ತಿ ಬೋರ್ಡ್ ಪಂಡ ಗ್ರೀನ್ ಚಿಲ್ಲಿ ಒಂಚೂರು ಜಾಸ್ತಿಯೇ ಪಾಡ್ಲೆ ಪೆಪ್ಪರ್ಲ ಪಾಡ್ರೆ ಉಂಡು ಅಂಚ ತೂದು ಪಾಡ್ಲೆ ಅವಾಯ್ ಬೊಕ್ಕ ಈರುಳ್ಳಿ ಪಾಡೋಡು ಈರುಳ್ಳಿನ ಒಂಚೂರು ಜಾಸ್ತಿಯೇ ಪಾಡೋಡು ಎಡ್ಡೆ ಫ್ರೈ ಮಲ್ಪೊಡು ಅವ ಈರುಳ್ಳಿ ಜಸ್ಟ್ ಒಂಚೂರು 2 minutes ಫ್ರೈ ಮಲ್ತದು ಬೊಕ್ಕ ಮಾತ ಬೇತೆ ಐಟಮ್ಸ್ ಪಾಂಡ ಅದು ಎಡ್ಡೆ ಹಾಕಿ ಒಂಚೂರು ಎಡ್ಡೆ ಫ್ರೈ ಆಯ್ ಬೊಕ್ಕ ಆಯ್ಕು ಒಂಜಿ ಟೊಮೆಟೊ ಎಲ್ಲಿ ಆಂಡ 2 ಟೊಮೆಟೊ ಯಾವುದು ಟೊಮೆಟೊ ಪಾಡೋಡು ಅವಾಯ್ ಬೊಕ್ಕ ಓಕೆ ಅವಾಯ್ ಬೊಕ್ಕ ನೆಕ್ಸ್ಟ್ ಚಿಕನ್ ಪಾಡೋಡು ಚಿಕನ್ ಮಂಜೊಂದ ಪುಡಿ ಪಾಡ್ದು ಒಂಚೂರು ಬೇಯ್ಪಾಲೆ ಅವು ಒಂಚೂರು ಅರ್ಧ ಕುಕ್ ಆವಡು ಅವಾಯ್ ಬೊಕ್ಕ ಆಯ್ಕೆ ಒಂಚೂರು ಸೋಯಾ ಸಾಸ್ ಪಾಡೋಡು ಒಂಚೂರು ಈತ್ ಪಂಡ ಈತೆ ಅವಾಯ್ ಆಯ್ತು ಕಲರ್ ಎಡ್ಡೆ ಬರೋಡತ್ತೆ ಸೋಯಾ ಸಾಸ್ ಪಾಡ್ಜಿನ ಆದ ಕಲರ್ ಬರ್ಪುಜಿ ಯಾನ್ ಕೆಲವರ ಪಾಡುಜಿ ಇನ್ನು ಪಾಡ್ಗ ಅಂದುಲ್ಲೆ ಸೋಯಾ ಸಾಸ್ ಫ್ರಿಡ್ಜ್ ವೇಸ್ಟ್ ಮಾಡ್ತಿದ್ದ ಒಂಚೂರೇ ಚೂರು ಪಾಡೋಡು ಅವೇ ಇಷ್ಟ ಜನ ಸ್ಕಿಪ್ ಮಾಡ್ಕೊಳ್ಳಿ ಬಟ್ ಕಲರ್ಗೋಸ್ಕರ ಒಂಚೂರು ಪಾಡೋಡು ಅವಾಯ್ ಬುಕ್ಕ ಪೆಪ್ಪರ್ ಪೌಡರ್ ಪಾಡೋಡು ನಮ್ಮ ಫ್ರೆಶ್ ಇಲ್ಲಡೆ ಗ್ರೈಂಡ್ ಮಾಡ್ತು ದಿನ ಪೌಡರ್ ಅಂಡ ಟೇಸ್ಟ್ ಅವು ಸ್ಪೈಸ್ ಉಂಡತೆ ಅವು ಎಡ್ಡೆ ಪೋಡು ಅವಲ ಆತೆ ಗ್ರೀನ್ ಚಿಲ್ಲಿ ಪಾಡ್ದು ಪರ್ ಸೊ ಪೆಪ್ಪರ್ ಪೌಡರ್ ತೂದು ಪಾಡ್ಲೆ ನಮ್ಮನೆ ಇಲ್ಲಡ್ ಕಡೆ ದಿನ ಪಂಡ ಸ್ಟ್ರಾಂಗ್ ಅದೇ ಪೋಡು ಅವು ಒಂಚೂರು ಪಾಡೋಡು ಅವು ಪೂರ ಪಾಡ್ದಾಯ್ ಬುಕ್ಕ ಪಿರ ಬೇಯರೆ ದಿಯೋಡು ಚಿಕನ್ ಪೂರ ಕುಕ್ ಆಯ್ ಬುಕ್ಕ ಲಾಸ್ಟ್ ಕಾರ್ನ್ಫ್ಲೋರ್ದ ನೀರು ಪಾಡೋದು ನೀರಿಗೆ ಒಂಚೂರು ಕಾರ್ನ್ಫ್ಲೋರ್ದ ಪುಡಿ ಪಾಡ್ದು ಸರಿ ಕಲಪಾದ ಆಯ್ತ ಮಿತ್ತಿ ಪಾಡೋಡು ಆಂಡ್ ಉಪ್ಪು ಪಾಡೋಡು ಪಡ್ಡೆನ ಉಪ್ಪು ರುಚಿಗೆ ಪಾಡೋಡು ಅದೇ ಅಡೆಗಾಂಡ ಲಾಸ್ಟ್ ಒಂಚೂರು ಪಿರ ಬೇರ್ ಸೊಪ್ಪು ಆಯ್ತ ಮಿತ್ತು ಬಿರ್ಕಿದ್ಗುಳ್ಳೆ ಅಡೆಗೆ ಚಿಕನ್ ಪೆಪ್ಪರ್ ರೆಡಿ ಆಂಡ್ ಟ್ರೈ ಮಲ್ಪಲೆ ನೀ ಆ್ಯಂಡ್ ಬಾಯ್ ಬಂದಿನ ಕೇಂದ್ರ ನಿಕ್ಕಳು ಟ್ರೈ ಮಾಡ್ಕೊಂಡು ಕಮೆಂಟ್ ಸೆಕ್ಷನ್ ಪಲ್ಲೆ ಎಂಚ ಬರ್ತೀನಿ ಅಂದು ಶೋಕ್ ಹಾಕೋದು ಲಿಮಿಟೆಡ್ ಆಯ್ನ ಇಂಗ್ರೀಡಿಯೆಂಟ್ಸ್ ಕ್ವಿಕ್ ಅದು ಹಾಕೋದು ದಾಲ್ ಮಲ್ಪೊಡು ಟೊಮೆಟೊ ಸಾರು ಮಲ್ಪೊಡು ಯೋಚನೆ ಮಾಡ್ಕಾರ್ತಿ ಯೋಚನೆ ಮಲ್ತೊಂದಿಲ್ಲೆ ತಿಂಕ್ ಮಲ್ತೊಂದಿಲ್ಲೆ ಇನ್ನಿತ ವೀಡಿಯೋ ಶುರು ಮಲ್ಪಿಗ ತನಿಷ್ನ ಟೀ ಶರ್ಟ್ ಸರಿ ಅಬ್ಸರ್ವ್ ಮಲ್ಪಲೆ ಆ ಎಪಿದವ್ರದಿನಿ ಮ್ಯಾಂಗಲೂರ್ ಸೈಕ್ಲೋಥಾನ್ಗು ಸಂಡೆ ಕಾಣೆ ಲಕ್ಕದೆ ಅಲಾರಾಮ್ ಆಯ್ ಕೂಡಲೇ ಲಕ್ಕದೆ ಅವೆ ಶಾಲೆ ಗಂಡ ಯಾನೇ ಲಕ್ಕ ಅವಡು ಬಟ್ ಇನಿ ಅಲಾರಾಮ್ ಆಯ್ ಕೂಡಲೇ ಆಯ್ನೇ ಲಕ್ಕದೆ ಸೈಕ್ಲಿಂಗ್ ಅತ್ತೆ ಐಕ್ಕೆ ಟೈಮ್ ಆಂಡ್ ಬಾಲೆ 6:25 6:30 ಉಪ್ಪೋಡು ನಿಕ್ಕುಲ್ ಬೇಗ ಸೈಕಲ್ ಪೂರ ಪಿದಾಯ್ತಿಲ್ಲ ಮೆಲ್ಲ ಜಾಗ್ರತೆ ಖುಷಿಗೆ ದಾದ ಬೇಲೆ ಬೊಲ್ದತ ತೋಜು ಬತ್ತು ಅಜ್ಜಿ ಮಗುಲ್ ಬ್ಯಾನೆ ಬೇಗ ಲಕ್ಕದೀರು ಇನ್ನೊಂದು ಸರ್ಕಿಟಿಗ್ಲೆ ತಕೋ ಪೇರು ತೋಜೋಡು ಹಲೋ ಎಕ್ಸ್ಕ್ಯೂಸ್ ಮ್ಯಾಂಗಲೂರ್ ಸೈಕ್ಲೋಥಾನ್ ಆಂಡ್ ತನಿಷ್ ಬೈದು 8:40 ದಂಚಿ ಬರ್ತೈತೆ ಟೈಮ್ ಆತು 9:30 ಫುಲ್ ಟಯರ್ಡ್ ಆಯ್ತೆ ದಯಪಡ ಮಂಗಳ ಸ್ಟೇಡಿಯಂದು ಬೋಳೂರು ಮುಟ ಇತ್ತು ನಾವೇ ಪಣ ಅಪ್ಪು ಸೀದಾ ಅಡೆಗೆ ಪೋತುಜೇರು ಒಂಚೂರು ಇಂಚಿ ಮಾತ ಬೈದೇವ್ಗೆ PVS ಅದು ತಂದೂರು ಹೋಟೆಲ್ದಲ್ಪ ಪೂರ ಅಂಚಿ ಪೂರ ಆದಿ ಬೊಕ್ಕ ಬೋಳೂರು ದಂಚಿ ಪೋತೀನಿ ಇಂಚಿ ಬಂದಾಗ ಮೇರೆ ಕೇಂದ್ರಗೆ ಪೋಯ ಯಾವ ಬಚ್ಚಂಡ ಇಲ್ಲ ಪೋಯ ಅದು ಟಯರ್ಡ್ ಆವಂದಿತ್ತಂಗೆ ಆಂಡಲ್ ಹೆಜ್ಜೆ ಕಂಪ್ಲೀಟ್ ಮಲ್ತಿದೆ ಪಿರ ಬತ್ತೆ ಮುಲ್ಪಾಡ್ದೆ ಸೈಕಲ್ ಪತ್ತೊಂದು ಪೋತಿನಾಯಿ
ಗೊತ್ತಾನೆ ಇಲ್ಲೋಡ್ದು 2 ವೀಲರ್ಡ್ ಕಾರ್ ಪೂರ ದೀಪ ರ್ಯಾಜ್ ಸೈಕಲ್ ಮಲ್ಲ ಅದೇ ಸೊ ಇಲ್ಲೋಡ್ದೇ ಸೈಕ್ಲಿಂಗ್ ಮಲ್ತೊಂದು ಪೋತೀನಿ ಇಲ್ಲಿ ಆಯ್ನ ಆಸೆ ಪೂರ ಪೋಣ ಅದು ಸೈಕಲ್ ಸಾಕಾದ ನಾ ಫುಲ್ ಟಯರ್ಡ್ ಅದು ಅಲ್ಪ ಜೊತೆ ಟಿ ವಿ ತಗೊಂಡುಲ್ಲೆ ಪೂರ ಒಂದೇ ಅಂಚ ಇನ್ನಿಂತ ಕಾರ್ಯಕ್ರಮ ಅಂದು ಕಾಣಿದ ನಾನೈತೆ ಕ್ವಿಕ್ ಅದು ಕೆಲಸ ಬೇಗ ಬೇಗ ಮಲ್ಪೊಡು ಕೋಡೆ ಸ್ಟಾರ್ಟ್ ಮಲ್ತಿದ್ದೀನ ಬ್ಲಾಗ್ ಬೊಕ ಬೊಕ ಆ್ಯಂಡ್ ಕಂಟಿನ್ಯೂನೇ ಮಲ್ಪಿಜೊಂಡು ಸ್ಟಾರ್ಟ್ ಒಂಚಿ ಮಲ್ತು ಬಿಡ್ಪೆ ಬೊಕ ಏ ಪೇಪರ್ನ ಕಂಟಿನ್ಯೂ ಹಾಕೊಂಡು ಬಟ್ ಇಡೀ ದಿನದ ಬೇಲೆ ತೊಚ್ಪಾಂಡ ಎಂಕಲ ಬೋರ್ ಹಾಕೊಂಡು ನಿಕಲೆಗ್ಲ ಬೋರ್ ಹಾಕೊಂಡು ಓಕೆ ಎನ್ನ ಬೇಲೆಲ್ಲ ಸಾಗುಜಿ ಕ್ವಿಕ್ ಅದು ಐಕೊಂದು ಎಕ್ಸ್ಟ್ರಾ ಹಾಫ್ ಆನ್ ಅವರ್ ಹಾಕೊಂಡು ನಾನು ವೀಡಿಯೋ ಮಲ್ತೊಂದು ಮಲ್ತಿನ ಸೊ ಬೇಯ್ತದ ಅಲ್ಲ ವಿಷಯ ಆಯ್ತಿರ ಪಿರ ವೀಡಿಯೋ ಮಲ್ಪೆ ಇದೇ ಸದ್ಯ ಕಾಣಿದ ಅಪ್ಡೇಟ್ ಆಂಡು ತನೀಶ್ ಬಲ ದೆ ತನೀಶ್ ಒಂಜಿ ಹೊಸ ಫ್ಲೇವರ್ ಕನದೆ 2M ಇದು ಸ್ಪೈಸಿ ಆ್ಯಂಡ್ ಐಸಿ ಬೂತ್ ಚಿಪ್ಸ್ ಯಾನು ತಿಂಡೆ ಒಂಜಿ ಪಂಡ ಸ್ಪೈಸಿ ಆ್ಯಂಡ್ ಐಸಿ ಬೂತ್ ಚಿಪ್ಸ್ ಉಂಡತೆ ಐಕೆ ತೂಕ ಟೇಸ್ಟ್ ತೂಕ ಅಂದು ತಿಂಡೆ ತಿನ್ನಾಗ ಎಂಚ ಫೀಲ್ ಅನ್ಬಾಲೆ ಈ ಪಂಡ ಕಾರೆಲ್ಲ ಉಂಡು ಬಾಯಿಡ್ ಒಂಜಿ ದಾದನ ಒಂಜಿ ಮೆಂಥೋಲ್ ದಾದನ ತಿನ್ನಲೆಕ್ಕ ಒಂಜಿ ದಾದನ ಒಂಜಿ ಫೀಲ್ ಅಂಡತ್ತ ಮೆಂಥೋಲ್ ತಿನ್ನಲೆಕ್ಕನ ದಾದನ ಕೋಲ್ಡ್ ಲೆಕ್ಕ ಅಂದು ಒಂದು ವಿಚಿತ್ರ ಉಂಡು ಚಿಪ್ಸ್ ಟ್ರೈ ಮಲ್ಪಲೆ ನಿಕುಲ 2M ಅದ 2M ದಕ್ಕಲ ಸ್ಪೈಸಿ ಆ್ಯಂಡ್ ಐಸಿ ಬೂತ್ ಚಿಪ್ಸ್ ಕಾರಳ ಉಂಡು ಐಸ್ ಫೀಲ್ ಆಪುಂಡು ಅಯ್ಯೋ ಇಂಚಿನ ಮಾತಾ ಚಿಪ್ಸ್ ಮಲ್ಪೆ ಕಾರ್ತಾಪುಜಿ ನೀರ್ ಪರೋಡ ಅಂದಿಜ್ಜಮ್ಮ ಕೋಳ್ ನೀರು ಒಂದೆರಡು ಬಾಯ್ಕ್ ಪಂಡನ್ ತಿನ್ನೊಂದು ದಾದನ ಒಂಜಿ ಪಾಡ್ದೇರೋ ದಾದನ ಒಂಜಿ ಫೀಲಿಂಗ್ ನಿಕುಲ್ ಟ್ರೈ ಮಲ್ಪಲೆ ಅವೆ ಗುಡ್ ಮಾರ್ನಿಂಗ್ ಮಂಡೇ ಕಾಂಡೆ ಒಂದು ಬಟಾಣಿದ ಗಶಿಕ್ ಮಲ್ತೊಂದುಲ್ಲೇನು ಬಟಾಣಿ ಬೇಯರಿದ್ದು ಒಂಜಿ 20 ನಿಮಿಷ ಆತನು ಸ್ಲೋಟು ದಿತ್ತೀನಿ ಗ್ಯಾಸ್ ಈ ಕಾಡ್ದಿಂಚಿ ಬತ್ತು ಚಕ್ಮಂತಂದಿಲ್ಲ ಬೇದಿನೇ ಎಂಚ ಮಲ್ತೆ ಗೊತ್ತುಂಡೆ ಗಶಿ ಆನೇನಿ ಮಸ್ತು ಸಿಂಪಲ್ ಆಗಿ ಮಲ್ತದೆ ಎಣ್ಣೆ ಪಾಡಿಯೇ ಜೀರಿಗೆ ಪಾಡಿಯೇ 4 ಕಾಯಿ ಮುಂಚಿ ಪಾಡಿಯೇ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡಿಯೇ ಬೊಕ್ಕ ಐಕ್ ಮಂಜೋದ ಪುಡಿ ಬೊಕ್ಕ ಖಾರದ ಪುಡಿ ಬೊಕ್ಕ ಕೊತ್ತಂಬರಿ ಪುಡಿ ಪಾಡ್ದು ಜಸ್ಟ್ ಫ್ಯೂ ಸೆಕೆಂಡ್ಸ್ ಇಂಚು ಫ್ರೈ ಮಾಡ್ಕೊಡು ಸ್ಲೋಟು ಕೊಡು ಗ್ಯಾಸ್ ఒక బర్న్ అండ పొడి కజుపు పూర ಹಾಳು ಹಾಕೊಂಡು ಜಸ್ಟ್ ಫ್ಯೂ ಸೆಕೆಂಡ್ಸ್ ಇಂಚ ಫ್ರೈ ಮಾಡ್ತಿದ್ದು ಐಕ್ ಟೊಮೆಟೊದ ಪ್ಯೂರಿ ಪಾಡೋಡು ಈರುಳ್ಳಿ ಪಾಡ್ರೇಜಿ ಟೊಮೆಟೊನು ಗ್ರೈಂಡ್ ಮಲ್ತದ್ದು ಪಾಡೋಡು ಅವು ಐಬುಕ್ಕ ಐಕ್ ಒಂಚೂರು ಉಪ್ಪು ಪಾಡ್ದು ಅಡಿಗೆ ಅವು ಪ್ಯೂರಿ ಬೇಯೋಡತ್ತೆ ಟೊಮೆಟೊದ ಒಂಚೂರು ಬೇಯರಿ ಬಿಡೋಡು ಕ್ಲೋಸ್ ಮಾಡ್ತದ್ದು ಒಂಚೂರು 2-3 ಮಿನಿಟ್ಸ್ ಆತೆ ಅವು ಐಬುಕ್ಕ ಬಟಾಣಿ ಪಾಡೋಣ ಐಕ್ ಸೊ ಬಟಾಣಿ ಪಾಡ್ದು ಟೊಮೆಟೊದ ಪ್ಯೂರಿ ಬೇಯ್ನಾಗ ಒಂಚೂರು ಉಪ್ಪುಲ ಪಾಡೋಡು ಕ್ಲೋಸ್ ಮಾಡ್ತದ್ದು ದಿಯೋಡು ಬೊಕ್ಕ ಐಕ್ ಬಟಾಣಿ ಪಾಡ್ದು ಒಂಚೂರೇ ಚೂರು ನೀರು ಪಾಡ್ದು ಕ್ಲೋಸ್ ಮಲ್ತದ್ದು ದೀತೆ 20 ನಿಮಿಷ ಆಡು ನಾನೆಲ್ಲ ಬೇಯ್ದುಜಿ ಅವು ಎತ್ತು ಬೇಯರಿದಿಂಡೆಲ್ಲ ಬಟಾಣಿ ಒಂಚೂರು ಲೈಟ್ ಅದು ಉಲಾಯ್ದು ರಾ ಅಂತ ಫೀಲ್ ಆವೊಂದು ಪಣ ಗಟ್ಟಿ ಉಂಡು ಫೀಲ್ ಆವೊಂದು ನಾನು 5 ನಿಮಿಷ ಬೇಯು ಆಲ್ಮೋಸ್ಟ್ ಒಂಜಿ 3/4 ಭಾಗ ಬೇಯ್ದು ನಾನು ಒಂಜಿ 1/4 ಭಾಗ ಉಂಡು ಅಂಚ ಮಲ್ತದೆ ಸೊ ಒಂದು ಇನ್ನು ಸಿಂಪಲ್ ಆದ ಮಲ್ತದಿನ ಒಂಜಿ ಬಟಾಣಿದ ಗಶಿ ಬೊಕ್ಕ ತನಿಷ್ ಶಾಲೆಗೆ ಪೋತೇನಿ ಮಂಡೇ ಅತ್ತೆ ಇನ್ನೇ ಆಯ್ಗ ಕೊಡೆ ಸೈಕ್ಲಿಂಗ್ ಇತ್ತನತ್ತೆ ಆತು ಪೋರ್ತು ಆತು ಲಾಂಗ್ ಸೈಕ್ಲಿಂಗ್ ಆ ಏಪಲ ಮಲ್ದುಜೆ ಅಂಚ ಆಯ್ನ ಮಸಲ್ಸ್ ಪೂರ ಪೇನೆ ಶಾಲೆಗೆ ಪೋಡ ಕೇಳೊಂದಿತ್ತೆ ಕಾಂಡೆ ಇಡಿ ಪೋಡ್ ಬಾಲೆ ಕುಲ್ಲೋ ನರೆದಾದ ಮಸಲ್ಸ್ ಪೇನ್ ಪೂರ ಕಾಮನ್ ಎಕ್ಸಸೈಸ್ ಮಲ್ತಂಡ ಬೇತಿದ ದಂಡಲ್ ಎಕ್ಸ್ಟ್ರಾ ಕೆಲಸ ಮಲ್ತನ ಮಸಲ್ಸ್ ಪೇನ್ ಆಪುಂಡು ಅವೇನು ಕಂಟ್ರೋಲ್ ಮಲ್ತೊಂದು ಎಂಕಂದ ಡೈಲಿ ರುಟೀನ್ ಮಲ್ತೊಂದಿತ್ತಿನ ಮಸಲ್ಸ್ ಪೇನ್ ಪೋಪುಂಡು ಒಂದು ಕನ್ವಿನ್ಸ್ ಮಲ್ತದ ಶಾಲೆ ಕಡಪದೇಜಿನ ಆಯ್ನ ಪೋಪುನ ಪ್ಲಾನ್ಸ್ ಏಜಿನ ರಿಲ್ಯಾಕ್ಸ್ ಮಲ್ಪುಗ ಅಂದು ಪ್ಲಾನ್ಸ್ ಬಟ್ ಎಮ್ ಕಡಪಾಯ್ ಮುಕ್ಕ ನಾಲೆಡ್ಜ್ ಯಾನು ಬಟಾಣಿದ ಒಂಜಿ ಕತೆ ಮುಗಿಪ್ಪೈತೆ ಯಾನು ನಿಕಲೆಗೆ ಒಂಜಿ ಫ್ರೂಟ್ ತೊಚ್ಚು ಬಾವೈತೆ ನಿಕಲು ಈ ಫ್ರೂಟ್ ತೂತರ ತಿಂತರ ಪಲ್ಲೆ ಕಮೆಂಟ್ ಸೆಕ್ಷನ್ ಅಲ್ಲೇ ಒಂದು ಫ್ರೂಟ್ ನೇತ ಪುದರ್ ಅಲ್ಲೇ ತೂವರೆ ಇಂಚ ಉಂಡು ಟೊಮೆಟೊದ ಲೆಕ್ಕ ಇಜ್ಜ ಸೇಮ್ ಟೊಮೆಟೊ ರೆಡ್ ಅತ್ತು ಇಂಚ ನಿಕಲೆಗೆ ಒಂದು ಎಟ್ಲ ರೆಡ್ ತೋಜು ಇಂಚ ಓ ಕಲರ್ ತೋಜು ಒಂದು ಕ್ಯಾಮರಾ ಡಿಂಗ್ ಗೊತ್ತುಚಿ ಸೇಮ್ ಟೊಮೆಟೊದ ಲೆಕ್ಕ ಉಂಡು ಎಲ್ಲೋ ಕಲರ್ ಉಂಡು ಎಲ್ಲೋನಾ ಎಲ್ಲೋ ಒಂಚೂರು ಆರೆಂಜ್ ಅಂಚ ಮಾತ್ರ ತೋಜು ಉಂಡು ಇಂಕು ಕಲರ್ ಮಿಕ್ಸ್ ಓಕೆ ಒಂದು ಫ್ರೂಟ್ದ ಪುದರ್ ಪೆಸಿಮೋನ್ ನೇತ ಪುದರ್ PERISMMON ನೆತ ಸ್ಪೆಲ್ಲಿಂಗ್ ಕೆಲವೇರು ಆರ್ಲ ಪನ್ಪೆರು ಆ್ಯಕ್ಚುಲಿ ಆರ್ ಸೈಲೆಂಟ್ ಸೊ ನೆತ ಪುದರು ಪೆಸಿಮೋನ್ ಒಂದು ಫ್ರೂಟ್ ಉಂಡತ್ತೆ ರೀಸೆಂಟ್ ಅದೊಂಚು 2 months ದಿಂಚಿ ಕನೊಂದುಲ್ಲೇರು ನನ್ನ ಹಸ್ಬೆಂಡ್ ಆ್ಯಕ್ಚುಲಿ ಇಂಚಿನ ಡಿಫ್ರೆಂಟ್ ಫ್ರೂಟ್ಸ್ ಇತ್ತು ಅರೆ ಕನಪೇರು ಏನು ಪನ್ಯತೆ ಇತ್ತೈತೆ ಯಾರೊಂದು ಸೇರಿದು ಏನು ಫ್ರೂಟ್ಸ್ ತಿನ್ನಾರೆ ಕಲ್ತೀನಿ ಒಂದು ತಿಂದು ತೂಲ ಪಂಡೇರು ತಿಂಡೆ ಒಂದೇನ ಫೇವ್ರೇಟ್ ಫ್ರೂಟ್ ಆತನಿತ್ತೆ ಹಿಂಗೆ ಮಸ್ತ್ ಇಷ್ಟ ಈ ಫ್ರೂಟ್ ಒಂದಿತ್ತೆ ಪರ್ಂದುಂಡು ಕಾಯಿ ಎಂಚೊಪ್ಪುಣಿ ಅಂತೂ ತುಜಿ ಮಸ್ತ್ ಪರ್ಂದ ದಿನ ತಿಕ್ಕೊಂಡು ಕೆಲವರು ಅವು ಮುಟ್ಟುನಾಗ ಎಂಚೋ ಸಾಫ್ಟ್ ಉಪ್ಕೊಂಡು ಅವು ಉಂಡತೆ ಅವು ಮಸ್ತ್ ಪರ್ಂದ ದಿನ ತಿನ್ನರೆ ಹಿಂಗೆ ಮಸ್ತ್ ಇಷ್ಟ ದಾಯ್ಪಂಡು ಅವೇನು ತಿನ್ನಾಗ ಅವು ಕುಕ್ಕು ತಿನ್ನಲೆಕ್ಕ ಹಾಪುಂಡು ಸೇಮ್ ಕುಕ್ಕುವೆ ದಾಲು ಡಿಫ್ರೆನ್ಸ್ ಜಂಚನೆ ಆತೇ ಸಾಫ್ಟ್ ಆದುಪ್ಪುಂಡು ಚೋಲಿಲ ಈಸಿಲಿ ಇಂಚ ಎಂಕಲ್ಲ ನೇಲ್ಸ್ ಅದು ರಿಮೂವ್ ಮಲ್ಪೊಲಿ ಒಂದು ಮಸ್ತ್ ಪರ್ಂದದುಜಿ ಬಟ್ ಪರ್ಂದದುಂಡು ಒಂಚೂರು ಆ್ಯಪಲ್ ತಿನ್ನಲೆಕ್ಕ ಅಂಚಿನ ಫೀಲಿಂಗ್ ಕೊರ್ಪುಂಡು ಮಸ್ತ್ ಪರ್ಂದ ದಿನ ತಿಂಡ ಕುಕ್ಕು ತಿನ್ನ ಅಂಚಿನ ಫೀಲಿಂಗ್ ಕೊರ್ಪುಂಡು ಹೆಂಗೆ ಅವು ಇಷ್ಟ ಒಂದು ಮಸ್ತ್ ಎಡ್ಡೆ ಫ್ರೂಟ್ ಆ್ಯಕ್ಚುಲಿ ಒಂಚೂರು ಎಕ್ಸ್ಪೆನ್ಸಿವೇ ಉಂಡು
ಉಂಡು ಪಂಡ ಏತು ಎಂಕ್ 400 ಮುಟ್ಟಲು ಒಪ್ಪುಂಡು ಕೆಲವರ ಆತ ಎಕ್ಸ್ಪೆನ್ಸಿವ್ ಉಂಡು ಒಂಜಿ ಕೆಜಿಗೆ ದಾದನ ಆತು ರೇಟ್ ಕೆಲವರಕ್ಕೆ ಅಂತ ತಿನ್ಲೆ ನಿಕಲೆಗೆ ಆಸೆ ಒಂದು ಮಸ್ತ್ ಎಡ್ಡೆ ಫ್ರೂಟ್ ನೆಟ್ಟು ವಿಟಮಿನ್ಸ್ ಮಿನರಲ್ಸ್ ಫೈಬರ್ ಆ್ಯಂಟಿ ಆಕ್ಸಿಡೆಂಟ್ಸ್ ಮಾತ ಉಂಡು ಎಂಕಲ್ನ ಜಾಯಿಂಟ್ ಹೆಲ್ತ್ಗೆ ಸಪೋರ್ಟ್ ಮಲ್ಪುಂಡು ಬೊಕ್ಕ ಕಣ್ಣಿಗೆ ಮಸ್ತ್ ಎಡ್ಡೆ ಎಂಕಲ್ನ ವಿಷನ್ಗೆ ಮಸ್ತ್ ಎಡ್ಡೆ ಬೊಕ್ಕ ಹೆಲ್ದಿ ಆ್ಯಂಡ್ ಡೈಜೆಸ್ಟಿವ್ ಸಿಸ್ಟಮ್ಗಳ ಒಂದು ಮಸ್ತ್ ಎಡ್ಡೆ ಈ ಫ್ರೂಟ್ ಸೊ ನಿಕುಲ್ ತಿಂತಾರ ಅಥವಾ ಈ ಫ್ರೂಟ್ ತೂತಾರೆ ಪಂಡಲ್ ಅಂಚಿಂಚಿ ಪೋನಾಗ ಯಾನು ಆ್ಯಕ್ಚುಲಿ ತಗೊಂಡಿತ್ತೆ ಈ ಫ್ರೂಟ್ನ ಬಟ್ ಏಪಲ ಯಾನು ದಾಲ ಎನ್ನಾರೇ ಪೋತುಜಿ ಬಟ್ ಇಂಚ ಇತ್ತನ ಫೀಲಿಂಗ್ ಟೊಮೆಟೊದಲ್ಲೇ ಕೈಜ ಒಂದು ಫ್ರೂಟ್ ಅಂಚ ಎನ್ನದೆ ಯಾನು ಬಟ್ ಫೈನಲಿ ತಿಂಡೆ ಹೆಂಗೆ ಇಷ್ಟ ಅಂತ ದಿಸ್ ಇಸ್ ಮೈ ಫೇವ್ರೇಟ್ ಫ್ರೂಟ್ ಪಲ್ಲೆ ಹೆಂಗೆ ಕಮೆಂಟ್ ನಿಕುಲ್ ತಿಂತಾರ ಈ ಫ್ರೂಟನ್ನು ತೂತಾರ ದಾದೈತನಲ್ಲ ಪಲ್ಲೆ ಕಮೆಂಟ್ ಸೆಕ್ಷನ್ ಇನ್ನು ಬಟಾಣಿ ನನ್ನೆಲ್ಲ ಆತುಜಿ ಐ ಆಮ್ ಗೋಯಿಂಗ್ ನನ್ನೆಲ್ಲ ಒಂದು 5 ನಿಮಿಷ ಬೋಡು ಸತ್ಯ ಉಂಡತೆ ನನ್ನ ಲೈಫ್ ಹುಡಿ ಆನಿ ಬಟಾಣಿ ಮಿನಿ ಇಂಚ ಬೇಯರೆ ದಿಪ್ಪುಜಿ ಕುಕ್ಕರ್ಡೆ ದಿಪ್ಪೆ ರಾತ್ರಿ ನೆನೆತು ದೀತೇರು ಮಮ್ಮಿ ಅಂಚ ನೆನೆಯ ಬೇಗನೆ ಬೇಯು ಒಂದು ಅರ್ಧ ಗಂಟೆ ಆಣಿ ಗ್ಯಾಸ್ ಪೂರ ವೇಸ್ಟ್ ಆಣಿ ಕುಕ್ಕರ್ ದಿತ್ತನ 5 ನಿಮಿಷದ ಕೆಲಸ ಆಯ್ತು ನನ್ನೆಲ್ಲ ಬಟಾಣಿ ಬೇಯ್ದಿಚ್ಚಿ ಪಂಡ ಕುಕ್ಕರ್ ನಮ್ಮ ನೀರು ದೀಪತ್ತೆ ನೀರು ಪೂರ ಉಪ್ಪುಡು ಆ ನೀರನ್ನು ಪಣ ಫ್ಲೇವರ್ ಮಾತ ಆ ನೀರು ರಿಲೀಸ್ ಆದಪ್ಪುಣ ಆ ನೀರು ನೆಂಕ್ ಪಾಡರೆ ಎಡ್ಡೆ ಆಪುಜಿ ಒಂಜಿ ಥರ ಬೇತ ಟೇಸ್ಟ್ ಬರ್ಪುಣ ಐಕೆ ಆ ಇಂಚ ದೀನಿ ಆಯ್ತಾ ನೀರು ದಿಕ್ಕದು ಸರಿ ಆಯ್ತಾ ನೀರು ಮಾತ ಹೆಂಗೆ ಚೂರ್ಲ ಒಪ್ಪರೆ ಬಲ್ಲಿ ಅಂಚೆ ಇಂಚ ಬೇರೆ ದಿಂದ ಶೋಕ್ ಹಾಕೊಂಡು ಇಜಿನ ಒಂಜಿ ಅವು ಬಟಾಣಿದ ಒಂಜಿ ಟೇಸ್ಟ್ ಬರ್ಪುಣ ಆಯ್ತಾ ನೀರ್ಲ ಆ್ಯಡ್ ಮಾಡ್ತು ನಾವು ನೀರು ದಕ್ಕರೆಲ್ಲ ಮನಸ್ಸು ಆಪುಜಿ ಆಯ್ತಾ ಟೇಸ್ಟ್ಲ ಇಷ್ಟ ಆಪುಜಿ ಬಟಾಣಿದ ಹೆಂಗೆ ಸಾಕಾಂಡು ನಾನು ಬೊಕ್ಕ ನೀರು ವೇಸ್ಟ್ ಅಂಡಲ್ಲ ಮಲ್ಲೇಜಿ ಆ್ಯಂಡ್ ಕುಕ್ಕರ್ಡೆ ದಿಪ್ಪು ಇಂಚ ಮಿನಿ ಮಲ್ತು ಅವನತ್ತೆ ಗ್ಯಾಸ್ ಪೂರ ವೇಸ್ಟ್ ನನ್ನೆಲ್ಲ ಆತುಜ ಯಾನೊಂಜಿ 9:45 ದಾದನ ದೀತೈತೆ 10:30 ಕರೀನು 7 ನಿಮಿಷ ಅರ್ಧ ಗಂಟೆ ಜಾಸ್ತಿ ಫೈನಲಿ ಡನ್ ಆಂಡ್ ಕಿಚನ್ ಒಂಜಿ ಆತ ಬೇಲೆ ಉಂಡು ಒಂಚೂರು ಉಂಡು ಒಂಜಿ 10 ಮಿನಿಟ್ಸ್ ಟೈಮ್ ಕೊರೋಡ ಆಯ್ತಾ ಬೇಲೆ ಮಾತ ಆಪುಂಡು ದಾದಪಣ ಹೆಂಗೆ ಕಲ್ಪ ಉಂತುದ್ ಸಾಕಾಂಡು ಸೊ ಅಂಚಿದ ಬೇಲೆ ಫಿನಿಶ್ ಮಲ್ತದ್ದು ಬೊಕ್ಕ ಒಂಜಿ ಇಂಚಿ ಬತ್ತದು ಕ್ಲೀನ್ ಮಂತದ್ದು ಬೊಕ್ಕ ನುಪ್ಪು ಮಾತ ದಿಯರೆ ಉಂಡು ಪಿರ ಎಂಟ್ರಿ ಕೊರರೆ ಉಂಡು ಅತ್ತ ಅಪ್ಪಗನೆ ಕ್ಲೀನ್ ಮನ್ಪೆ ಸೊ ಇತ್ತೆ ನಿಕಲೆಗೆ ದಾದ ಬೇಲೆ ಪಂಡ ನನ್ನಡ್ದು ಬೊಕ್ಕ ಆಂಡಲ ಇನ್ನ ಮಾತ ವೀಡಿಯೋಸ್ ಎಲ್ಲ ಇನ್ನಿರ್ದು ಬೊಕ್ಕ ಮಿಸ್ ಇಜ್ಜಂದೆ ನಿಕಲ ಫ್ಯಾಮಿಲಿ ಫ್ರೆಂಡ್ಸಿಗೆ ಶೇರ್ ಮಲ್ಪೊಡು ನಾಂಡಲ್ಲ ಯಾನ್ ಪೋದು ಮಾತ ರೆಗ್ಯುಲರ್ ರೀಚ್ ಆಪೆ ದಾಯಪಂಡ 2024 ಮುಗಿಯೋದುಂಡು ಬೊಕ್ಕ ಅಕ್ಟೋಬರ್ಡ್ ಎನ್ನ ಚಾನಲ್ಗೆ ಆ್ಯಕ್ಚುಲಿ ನಾನೊಂಜಿ ವರ್ಷ ಕಂಪ್ಲೀಟ್ ಆಂಡು ಯಾನಿಕಲ್ಡ ಈ ಸಲ ಶೇರ್ ಮಲ್ತಿನೇ ಇಜ್ಜಿ ದಾಯಪಂಡ ದಾಲ ಸ್ಪೆಷಲ್ ಅಂತ ಫೀಲ್ ಆಪುಜಿ ಕೈ ಬಚ್ಚೊಂದುಂಡು ಸ್ಪೆಷಲ್ ಅಂದಿಂಕ್ ದಾಲ ಫೀಲ್ ಆತುಜಿ ಅವೇ ಒಂದೇ ಟುಲ್ಲೆ ನಾನು ಇಂಚ ಪೋತಿನೇ ಇಜ್ಜಿ ಐಗೋಸ್ಕರ ದಾಲ ಶೇರ್ ಮಂತುಜಿ ಸೊ 2025 ಬರೋದುಂಡು ಅಟ್ಲೀಸ್ಟ್ ನಾನು ಆಂಡಲ ಯಾನ್ ಪೋದು ಮಾತಾರೆಗ್ಲ ಮುಟ್ಟೋಡು ಪಂಡ ನಿಕಲು ಪ್ರತಿಯೊರಿಯಾಗ್ಲ ಶೇರ್ ಮಲ್ಪಲೆ ನಿಕಲ ಫ್ಯಾಮಿಲಿ ಫ್ರೆಂಡ್ಸಿಗೆ ಸೊ ಆತ ಏನಿತ ವೀಡಿಯೋ ನಾನು ಇಡೆಗೆ ಎಂಡ್ ಮನ್ಪೆ ಮರಪೊಚ್ಚಿ ಶೇರ್ ಮನ್ಪುಲೆ ಲೈಕ್ ಮನ್ಪುಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ದಟ್ಸ್ ಆಲ್ ಪಿರೋದಿಕ್ಕು ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪೊಸ ತಾಯ್ನ ವೀಡಿಯೋ lots of love season bye.